ಇತ್ತೆ ಬಸ್ರೂರುಡು ನಮ್ಮ ತುಳುವೇಶ್ವರನ ದೇವಸ್ಥಾನ ಲಿಂಗತ್ವಯ ವಾರಾಹಿಗೆ ಪುನಂಚಿತ ಅವತ್ತೆ ಪಿರ ಬರ್ಕೊಂತೆ ದಾಪನ ಇಂದೊರ್ದು ನೆಕ್ಸ್ಟ್ ಕತೆ ದಾದ ಈತಾಯಿ ಬಕ್ಕ ನನ್ನ ಹಿಂದೆ ಶಕ್ತಿ ಬೋಡತ್ತ ಶಿವನ ದೇವಿ ಉಂಡು ಅವಾಗ ನಾಡ್ನ ಜ್ಯೋತಿಷ್ಯರು ಪ್ರಶ್ನೆ ಮುಖೇನ ಪಂಡರು ತುಳುವೇಶ್ವರನ ದೇವಸ್ಥಾನದ ಎದುರುಡು ಏತು ದಾಪನ ಕೊಂಚ ರಡ್ಡು ಏರಿಯಾ ಉಂಡು ದೇವನ್ನಾಗ ಒಂಜಿ ಚಿನ್ನ ಅಂಚಿನ ಒಂಜಿ ಬುಧರುಂಡು ಪನ್ನಗ ಒಂಜಿ ಫಸ್ಟ್ ಮಹಾಮರ್ಯಾದ ಸ್ಥಾನ ಒಂಜಿ ಮರ್ಯಾದ ಸ್ಥಾನ ಇಂದು ಒಂಜಿ ಏರಿಯಾ ಮಹಾಮರ್ಯಾದ ಪನ್ನ ಹಿಡ್ದು ದೂರ ಒಂಜಿ 500 ಮೀಟರ್ ದೂರೋಡು ಅಂಚಿನ ಜಾಗ ಅಲ್ಪ ಇಂಚೆಂಚ ಉಂಡು ಎಂಚಿನ ಉಂಡು ಮಣ್ಣು ರಾಶಿ ಬಾರ್ದು ವಿಶೇಷ ವೃಕ್ಷ ಉಂಡು ಮುಟ್ಟೆರೆ ಬಲ್ಲೆತ್ತಿನ ಕಲ್ಲುಂಡು ಅಲ್ಪನೊಂಜಿ ಎಲ್ಲ ತೀರ್ಥ ಗುಯಲುಂಡು ಅಂಚ ಯಾನ್ ರಪ್ಪಲಕ್ಕೆ ಅನ್ನೊಟ್ಟಿಗೆ ರಾಜೇಶ್ ಅನ್ನೆಲ್ಲ ಲಕ್ಕೇರು ಕೊಂಚ ಬೇತೆ ನಾಳೆ ಭಟ್ರು ಪುರ ಬತ್ತೇರು ಒಂಜಿ 7 ಜನ ರೂಪಾಯಿ ರಡ್ 5 ಜನ ಕಾರಡು 2 ಜನ ಬೈಕ್ ಅವನು ಆದಿನಾಥ ದೇವಸ್ಥಾನ ಉಂಡು ಆದಿನಾಥ ದೇವಸ್ಥಾನದ ಎದುರು ಪೋಡು ದಾಯಪನ ಅವು ಜಾಗ ಈ ಮುಲ್ಪಪ್ಪನ ಮಾಲಿಂಗೇಶ್ವರೆ ಅಡೆಗೆ ಬೋದು ಪೂಜೆ ದೆತ್ತೊಂದು ಕಟ್ಟೆ ಪೂಜೆ ದೆತ್ತೊಂದು ಜಾಗವು ಅಲ್ಪ ಮಲ್ಲ ಒಂಜಿ ಕೆರೆ ಬಕ್ಕೊಂಜಿ ಎಲ್ಲೆ ಒಂಜಿ ಕೆರೆ ಸಿಂಚ ಉಂಡು ಆಂಡ ನನೊಂಜಿ ಎಲ್ಲೆ ಕೆರೆ ಉಂಡು ಆಂಡ ಎಲ್ಲೆ ಗುಯಲಿಜ್ಜ ಅಲ್ಪ ಅಲ್ಪ ಬೇತೆ ಪುರ ಏರು ಅಗಸ್ತ್ಯ ಮುನಿ ಅಕ್ಕಲ ಪುರ ದಾದನ ಎಂದು ಇತ್ತನಿಗೆ ಸಂಕಲ್ಪ ಪುರ ಅವು ಪುರ ಐತೆ ಪೋತು ನಾವು ಆಂಡ ತೋಟ ಪುರ ಆತು ಅಲ್ಪ ನಾವು 10 ಬಣ್ಣಗಳು ಪಿರ ಬನ್ನಾಗ ಆದಿನಾಥ ದೇವಸ್ಥಾನದ ಎಡತ ಸಾದಿಡು ಒಂಜಿ ಸಾದಿ ಉಂಡು ಆ ಸಾದಿಡು ಬರ್ಪುನಿ ಮಾಲಿಂಗೇಶ್ವರಿ ಎಲ್ಲೆ ಸಪೂರ ಸಾದಿ ಸೊ ಆ ಸಾದಿ ಡೆಂಕುಲು ಪೋಯ ಆದಿನಾಥ ದೇವಸ್ಥಾನದ ಪಿರೋದ ಮೇಟ್ ಪೂರ ಉಲ್ಲೈ ಬಲ್ಲೆ ಪೂರ ಪೋಯ ಪರೋ ದೇವಸ್ಥಾನ ಅವಳು ಖಾಲಿ ಪೂಜೆ ಮಾತ್ರ ಆಪುನಿತ ಬೇತೆ ದಾಲೇಜ್ ದನೈತೆ ಆದಿನಾಥಲ ಮಿತ್ತೆ ಬರೆಯರು ಉಂಡು ಬೇತೆ ನಾ ತನಗೆ ರಾಜೇಶ್ ಅನ್ಯಾರು ನಡ್ತೊಂದು ಸೀದ ಪೋಯರು ಯಾನಿತ ಕಾರ್ ಉಂಡು ಜನ ಉಲ್ಲೇರತ್ತ ಕಾರ್ ಡ್ಯಾನ್ ಫೋನ್ ಮಲ್ತಕ್ಕೆ ನಾರು ಬಂಡೆ ಈರು ಬಲ್ಲೆ ಕಾರ್ನು ಕಡಪಡ್ಲಿ ನಾಲ್ಕು ಬಂಡೆ ನೀವು ಕಾರ್ ಇಟ್ಕೊಂಡು ಹೋಗಿ ಅಕ್ಕಲ್ಲಿ ದೇವಸ್ಥಾನ ಹಂಚಿ ಪೋಯರು ಯಾನ್ಲ ಇಂದ ಪಿರಾವಡು ಪೋನಾಗ ಅಲ್ಪ ಸಾದಿರು ಒಂಜಿ ಕೇಪುಲದ ಪೂತ ದಯಿತ್ತು ಇನ್ನು ಕೇಪುಲ ಪೂತ ಪ್ರಾಮುಖ್ಯತೆ ತುಲೇರಿ ಯಾಂದದ ಮಲ್ತೆ ಯಾನ್ ಇಜ್ಜಿನ ಯಾಪಲ ದೈಡ್ದೆ ಪೂಜಿ ದಯದ ಪೂಜಿ ಬಂದಾಗ ಅಲ್ಪನೇ ಇತ್ತಿನ ಪೊರ್ಲತ್ತವು ಅಂಡ ಇನಿ ಅಂಚತ್ ಇನಿ ಯಾನವೇನು ಪೊಲ್ತು ದೆತ್ತೆ ದೆತ್ತ ಕೈಟ್ ಪತ್ತೊಂದು ಯಾನ್ ಸೀದ ಪೋಯ್ ಫೋನಾಗ ಇತ್ತು ರಾಶನ್ ಅಲ್ಪ ಅಂತೇಳಿ ಬರಿಟ್ಟೊಂದು ಇಲ್ಲುಂಟು ಆ ಇಲ್ಲಡಕ್ಕೆ ಏನೊಂದು ಇಲ್ಲ ಇಲ್ಲಿ ಬಾವಿ ಉಂಟಾ ವಿಶೇಷವಾದ ಕಲ್ಲುಂಟಾ ಅಂದ್ರೆ ವಿಶೇಷ ಮರ ಏನಾದರೂ ಉಂಟಾ ಎತ್ತರದ ಜಾಗ ಉಂಟಾ ಇಲ್ಲ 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 ಬಂದು ಯಾನ್ ಇಂಚ ತಿರುಗುತ್ತುನಾಗ ಮೂಲಂಜಿ ಎತ್ತರದ ಮಣ್ಣದ ರಾಶಿ ಉಂಡು ಆಯ್ತು ಮಿತ್ತು ಮಲ್ಲ ಮಲ್ಲ ಮರ ಕೂಲು ಉಂಡು ಒಂಜಿ ಒರಂಬ ಮರ ಉಂಡಾಯ್ತು ಮಲ್ಲ ಮಲ್ಲ ಅವು ಅದೆಂತ ಮರ ಅದು ಇದು ಧೂಪದ ಮರ ಮತ್ತೆ ಬಕ್ಕುಳದ ಮರ ಸರಿ ಆಮೇಲೆ ಕಲ್ಲು ಕಟ್ಟಿದನು ಜ್ಯೋತಿಷರು ಪಂಡ್ಲೆ ಕಲ್ಲು ಕಟ್ಟಿದನೆಲ್ಲ ಉಂಡು ಯಾನು ಪಂಡ ಅಲ್ಲಿ ಬಾವಿ ಉಂಟಾ ಬಾವಿಯಿಂದ ಇತ್ತು ಈಗ ಮುಚ್ಚಿ ಹೋಗಿದೆ ಮುಚ್ಚಿ ಹೋಗಿದ್ದಾರೆ ಎಲ್ಲಿ ಉಂಟು ಎಲ್ಲಿದ್ದದ್ದು ಅಲ್ಲಿ ಇಂಥ ಜಾಗ ಯಾನ್ ರಪ್ಪ ಉಲಾಯಿ ಬಲ್ತೆ ರಾಜಸ್ಥಾನ ಕ್ಯಾಮರಾ ಎತ್ತ ರೆಕಾರ್ಡ್ ಮಾಡ್ತಿರ್ತೆ ಅವು ಪೂರ ರೆಕಾರ್ಡ್ ಉಂಡು ಸೊ ಯಾನ್ ಪೋಯ್ತು ಇಂದು ಬಾವಿ ಇತ್ತಿನ ಜಾಗ ಒಂದು ಬಂಡೆ ಇರತ್ತೆ ಇಂದು ಅಂಚನೆ ತೋಜುಂಡು ನಾನಂತ ತುಂಬ ತೂಕ ಬಲ್ಲೆ ನಾನಂತ ತುಂಬ ತೂಕ ಬನ ಎಲ್ಲೇ ಗುಯಲುಂಡು ಗುಂಡಿ ಉಂಡು ಕಲ್ಲು ಬರ ಕಡೆ ಈತೆ ಥರ ದಂಡೆ ಉಂಡಾಯ್ತು ತುಂಬನೆಗೆ ದೀಪ ಬರೋದು ಈತಾಯ್ತು ಇಂದುವೆ ಮಗ ಮಿತ್ತುತೋನ ಮಿತ್ತು ನಾಗನ ಬರ ಕಲ್ಲು 13 ಕಲ್ಲು ಪಾಡ್ದ ಒಂಜಿ 2 ವರ್ಷ ತುಂಬು ನಾಗನ ನಂಬುದಿ ಐದು ಮುಂದೆ ಅಲೆಜ್ಜಾನು ಕಲ್ತೊಂದೆ ಧೂಪದಂತೆ ತುಂಡು ಬರ ಸಿಕ್ಕದು ನಾವೆಲ್ಲ ಪತ್ತೊಂದೆ ನಾನು ಸೀದಾ ಪೋದೆಂಕುಲು ಜ್ಯೋತಿಷ ಪನ್ನಗ ಅವು ಅವೇ ಅಂದಾನು ಅವು ನನಗೆ ನಾನು ಕೇಪಲ ಪೂಂದಾದ ಮಲ್ತೆ ನಿಮಿತ್ತ ಕಾರಣ ಅನ್ಪರೆ ಕೇಪಲ ಪೂನು ಟೇಬಲ್ದ ಮೆತ್ತಿಯೇ ಟೇಬಲ್ ಮೆತ್ತಿ ಅಕ್ಕುಲವೆಂದೆತ್ತು ಕವಡದ ಮೆತ್ತಿಂಚ ಪಾಡಿಯರು ಪಾಡದ ಬಂಡೇರು ಆ ಶಕ್ತಿ ಶ್ರೀಯಂತ್ರೋಡು ಪೂಜೆ ಮಲ್ಪನ ಶಕ್ತಿ ದುರ್ಗಾ ನಮಸ್ಕಾರ ಬರತ್ತು ತರತೀರು ಐಕೋ ಕೇಬಲ್ದ ಪೂ ಬಾಟ್ರೆ ಮೂಲಾಧಾರ ಅಂಡೆ ಶ್ರೀಯಂತ್ರೋಡು ಪೂಜೆ ಮಲ್ಪನ ಶಕ್ತಿ ಅವಾಗ ಇಂಚಿನ ಶಕ್ತಿ ಇತ್ತೆ ಅಲ್ಪ ಇಜ್ಜಿ ದಾದಾತಂಡು ಅವೇನು ಮೇರು ಶ್ರೀಯಂತ್ರ ಇಂದು ಭೂಪ್ರಸ್ಥವನ್ಪರೆ ಇಂದು ಮೇರು ಶ್ರೀಯಂತ್ರೋಡು ಅವೇನು ಆಹ್ವಾನ ಮಲ್ತದು ಅವು ನೇಪಾಳಗೆ ಪೋತುಂಡು ಆತನ ಭಟ್ರು ಲಕ್ಕದು ಅಂತೀರು ಸೊ ಆ ಭಟ್ರು ಏರ್ಕನಾಗ ಅಕಲ ಹಿರಿಯರು ಅಮ್ಮೆರು ಅಜ್ಜರು ಪಿಜ್ಜರು ಮುತ್ತಜ್ಜ ಉದ್ದೋ ಲೈನ್ಗೆ ಅಲ್ಪ ಇಡೀ ಊರು ಪೂಜೆ ಮಾಡ್ತೊಂದಿದ್ದ ಕುಲೆ ಅಂಡ ನನ್ನ ಇನ್ನು ತಂತ್ರಿಯ ಮನೆಯಲ್ಲಿ ಉಂಟು ಇತ್ತು ಅಂದಾಂಡು ಅವು ತಂತ್ರಿ ಮನೆ ಭಟ್ರು ಲಕ್ಕದ ಬಂಡೆ ಹೌದು ನಮ್ಮ ಮನೆಯಲ್ಲಿ ಇತ್ತು ಹೀಗೆ ಶ್ರೀಯಂತ್ರ ಅದನ್ನು ನನ್ನ ದೊಡ್ಡಪ್ಪ ನೇಪಾಳಕ್ಕೆ ಕೊಟ್ಟಿದ್ದಾರೆ ನೇಪಾಳಕ್ಕೆ ದಯಕೊರ್ನಿ ದಯಪಣ್ಣ ಅಲ್ಪ ಅವೇನು ಪೂಜೆ ಮಲ್ಪನಕ್ಲು ಉಲ್ಲೇರು ಮುಲ್ಪಕ್ಲೇನು ಪೂಜೆ ಮಲ್ಪನಕ್ಲು ಏರ್ಲೆಜ್ಜವೆ ದಯಪಣ್ಣಗ ಅವು ಶಂಕರಾಚಾರ್ಯರು ಬತ್ತಿ ಬಕ್ಕ ಮಧುರೆ ಮೀನಾಕ್ಷಿ ನಲ್ಪ ಉಗ್ರ ಬೀಜಾಕ್ಷರ ದೆತ್ತದು ಸೌಮ್ಯ ಬೀಜಾಕ್ಷರ ಪಾಡಿಯರು ಪನ್ನಾಗ ಇಂದು ಇತ್ತೆ ಉಗ್ರ ಬೀಜಾಕ್ಷರದ ಶಕ್ತಿ ಪರಶುರಾಮನ ಶಕ್ತಿ ಅಂಡ ಇತ್ತೆ
ಶ್ರೀಯಂತ್ರುಡು ಇತ್ತವ ಅಲ್ಪ ಉಂಡು ನಾನು ಇತ್ತವ ಬರಿಯರು ಅಂಚೆ ಬಟ್ರು ಫೋನ್ ಪೂರ ಮಲ್ತೀರು ಅಕುಲು ತಿಕ್ಕಿಜೇರು ಬೇತೆಯರ ಸಂಬಂಧಕ್ಕಳು ಅಕಲಿಗೆ ಫೋನ್ ಮಲ್ತಿದ್ದು ನಾನು ಇತ್ತವ ಬರುವವು ಎಂಚ ಒಂದು ಐಕೊಂಚ 5 ತಿಂಗಳು ಸಮಯ ಉಂಡತ್ತ ಬರೊಡ್ಡ ಮೂಲ ವ್ಯವಸ್ಥೆ ಮೂಲ ಜಾಗೇನು ಹೆಜ್ಜಿಗೆ ಪುನಃ ಆ ಜಾಗಲೆ ತೇರೇರ ಆರಾಧನೆ ಮಲ್ಪನೋಕಲ್ಲ ನನ್ನ ಇತ್ತಾಂಡ ಈತನಗ ನನದು ಪುದಾರ್ ಪಡ್ತು ದೇವಿ ಏರು ದೇವಿಯಿಂದ ಹೊಡತ್ತ ಅಪ್ಪ ಏನು ಲಾಕದು ಅಂತ ಬಂಡೆ ತುಳುವೇಶ್ವರಿ ಪಟ್ಟ ಕೇಂದ್ಯನ್ ತುಳುವೇಶ್ವರಿಯಾ ಅವ ತುಳುವೇಶ್ವರಿ ಅಂದು ದಯಪನ ಇಂದು ತುಳುವೇಶ್ವರಿ ಅಂದಂದ ನಾನು ಅವು ತುಳುವೇಶ್ವರಿ ಅವ್ರು ದಯಪನ ಶಕ್ತಿ ಬಕ್ಕ ಇದಕ್ಕೆ ವಿಭೇದದ ಆಲಜ್ಜಿ ಒಂಜಾತ ರಡ್ಡುಲ ಅಂಡ್ ಅವು ಆತ ಸಮಾಧಾನ ಕೊರ್ಪನ ವಿಷಯ ಆಯ್ತು ದಯಪನ ತುಳುವೇಶ್ವರಿ ಪನ್ಪನಂಚಿನ ಶಬ್ದ ಇತ ಹೊಸ ಶಬ್ದ ಅಂಡವಳು ಅಂಡು ದುಂಬುರ್ದಿಂಚೆ ಉಂಡು ಆ ಒಂದು ಶಬ್ದ ಅವೆಲ್ಲ ಜ್ಯೋತಿಷ್ಯರು ಬಂದರೆ ಈ ಊರುಡು ದುಂಬುರ್ದಿಂಚೆ ಪ್ರಚಲಿತವಾದ ನಿಕ್ಲು ಪನೊಂದಿತ್ತಿನ ಶಬ್ದ ನಿಕ್ಲಿಗೆ ಗೊತ್ತಿತ್ತಿನ ಸೊ ಏರ್ಲ ಬಂಡಿಜರು ಲಕ್ಕಿಜೇರು ಅಂಡ ಆತನಗ ಎಂಕೊಲ್ಲು ಕೇಂಡ ಓ ಅಕ್ಷರಡು ಸುರ ಹಾಪುಂಡು ಅಪ್ಪಾಗ ಅಕ್ಷರ ಬಂಡೆ ಜ್ಯೋತಿಷಡ ಪೂರುಂಡು ಅಕ್ಷರ ಮಾಡ್ದು ಸುರ ಹಾಪುಂಡು ಒಂದು ಬಂಡೆ ಬಕ್ಕ ಬಕ್ಕ ಲಾಪಂದು ಅಕ್ಷರ ಉಂಡು ಒಂದು ಬಂಡೆ ಇನ್ನು ಮಾರ್ದು ಸುರ ಹಾಪುಂಡು ಬಂಡೆ ಎಂಜ ಫಸ್ಟ್ ಅವು ಪಾಪನ ವಿಶುದ್ಧಿ ಚಕ್ರದ ಸಂಗೀತದ ಸ್ವರ ಅವೆ ಪಾಪಂದು ಸೊ ಇಂದು ಪಪ ಬಬ ಮ ಅಂಚದು ಮಾ ಅಕ್ಷರಡು ಸುರ ಹಾಪುನ ಅಕ್ಷರ ಅಂತ ಬಂಡೆ ನಾ ಬಕ್ಕ ಅವು ದಾದಾಂಡಿತ್ತೇವೆ ಮಾತ್ರ ಗೊತ್ತ ನಾವು ಮುಲ್ಲಾಲಾದೇವಿ ಅದು ಮೂರ್ದಿಂಡು ಪುಸ್ತಕಗಳು ಪೂರ ಉಂಡಲ್ಪ ಮುಲ್ಲಾಲಾದೇವಿ ಇತ್ತೀರೆ ಕೊಂಚ ಶಬ್ದನಕ್ಕೆ ಹೊಸತ್ತು ಕೇಳಲೆಕ್ಕ ಇಜ್ಜ ಇತ್ತೆ ಈ ಮುಲ್ಲಾಲಾದೇವಿಯಿಂದ ಪನ್ನ ಕೊಂಚ ಸಾಮಾನ್ಯ ಅರ್ಥೋಡು ಅವನು ಮೂಲದ ದೇವಿಯಿಂದ ಬನೋಲಿ ಸಾಮಾನ್ಯ ಅರ್ಥೋಡು ಇಂದು ಸಾಮಾನ್ಯ ಅರ್ಥದ ಅವು ತಂತ್ರದವು ಅಂದ ಅಪ್ಪ ಮುಲ್ಲಾಲ ಪಂಡ ದಾದಾದು ತಂತ್ರೋಡು ಮಾ ಪಂಡ ಯಾನ್ 25ನೇ ತಯನ್ ಅಂದ ನಾನು ಮೂಪನ್ನಗ ಹೂ ಉತ್ತಿಷ್ಟ ಅಂದು ಒಲ್ತುರ್ದು ಉತ್ತಿಷ್ಟ ಅವು ಮೂಲಾಧಾರಲ್ಲ ಅಲ್ತುರ್ದು ಮೂಲ ಎಂಚ ಉತ್ತಿಷ್ಟ ಹಾಪುಂಡು ಅವು ಲಾ ಪನ್ನಗ ನಳ ಬಂದು ಟ್ಯಾಪ್ ನೀರು ಜಪ್ಪುಂಡು ಅಂಚನೆ ಇಂದು ತೀರ್ಥದ ಮಿತ್ತು ಹೋಪುಂಡು ನೀರು ಊರ್ಧ್ವರೇತಸ್ಸು ಒಂದು ಲಿಂಗ ಈಗ ಮುಳಲಾದೇವಿ ಇಂಚ ಪೋನಗನೆ ಮೂಲ ಶ್ರೀಯಂತ್ರ ತಯಾರಾಪುನು ಶ್ರೀಯಂತ್ರ ಪಂಡ ಮೇರು ಯಂತ್ರ ಭೂಪ್ರಷ್ಟ ಉಂಡು ಎಂಚಂಕಲ ಮೂಲಾಧಾರ ಚೌಕ ಉಂಡ ಅಂಚನ ಭೂಪ್ರಷ್ಟ ಅಲ್ತಿರ್ದು ನಡುತ್ತ ಬಿಂದು ನಿಂಚ ಮಿತ್ತು ದೆರ್ತುಂಡ ಅವು ಮೇರು ಯಂತ್ರ ಅಂದ ಈಜನೆಗೆ ಭೂಪ್ರಷ್ಟ ಅಂತ ಸೊ ಐಟು ಡೌನ್ ವರ್ಡ್ ಒಂಜಿ ಟ್ರಯಾಂಗಲ್ ಉಂಡು ಅವು ಯೋನಿ ಇಂದು ಪುದರ್ ಆ ಮೂಜಿ ತ್ರಿಕೋಣ ಬ್ರಹ್ಮ ವಿಷ್ಣು ಮಹೇಶ್ವರಿ ಸೊ ಇಂಚ ಇಡೀ ಕತೆ ಬರ್ಪುಂಡು ಇಡೀ ಸೃಷ್ಟಿದ ಕತೆ ಆ ಒಂಜಿ ಶ್ರೀಯಂತ್ರ ಸೊ ಇನ್ನೊಂಜಿತದ್ದು ಅಂಚದು ಮುಳಲಾದೇವಿ ಆಯ್ತಾ ಬುಧರ್ ಮುಳಲಾದೇವಿ ಮುಳಲಾದೇವಿಯೇ ತುಳುವೇಶ್ವರಿ ಮುಳಲಾದೇವಿ ಬನ್ನಗ ಏರ್ ಬನ್ನಗ ಅವು ಪರಶುರಾಮನ ಷೋಡಶಿ ಅಪ್ಪಣ ಪರಶುರಾಮಗಾಲು ಷೋಡಶಿ ಪರಶುರಾಮನ ಗುರು ದತ್ತಾತ್ರೇಯಗ ಅವು ಶ್ರೀವಿದ್ಯೆ ಅನ್ಪನಿ ಪರಶುರಾಮನ ಗುರು ದತ್ತಾತ್ರೇಯನ ಶ್ರೀವಿದ್ಯೆವು ಷೋಡಶಿ ಬಂಡಾರ್ತದ ಷೋಡಶಿ 14 ವರ್ಷದ ಅಲ್ಲೊಂದು ಶ್ರೀವಿದ್ಯೆ ಬಂದ ಶಕ್ತಿ ಉಂಡು ಎಂಗಲ ಪರಶುರಾಮನ ಷೋಡಶಿ ಬಂಡಾರ್ಥ ಪರಶುರಾಮ ಅವೇನು ಪ್ರತಿಷ್ಠೆ ಮಲ್ಪುನಾಗ ಅವು ಇತ್ತವು ಷೋಡಶಿಯಿಂದ ಅಪ್ಪು ಷೋಡಶಿ 14 ಇಂದು ಐಕೋಸ್ಕರ ಎಂಕಲೈತಿ ಈತ ದೈವದ ಕಟ್ಟ ಐಟಿಂದ ಪೂರ 14 ದಾಯಗವು 14 ನಾವು ಷೋಡಶಿ ಅಲ್ಲನೇ ಅಂಗೋಲ ಅದು ಪುಡ್ ಮಾತೇರ್ಲ ಇನ್ನು ಯಾಕೊಲ್ ಪೂರ ವೃತ್ತಿ ಬಿಡ್ತೇರು ವೃತ್ತಿ ಪೂರ ಬಿಡ್ದು ಖಾಲಿ ಪುದರ್ ಬಂದು ಮಾತ್ರ ದೈವದ ಹತ್ರ ಉಂತುನತ್ತ ಮಾತ್ರ ವೃತ್ತಿ ತಕ್ಲಿಲ್ಲೇರ ಬಕ್ಕ ಅಪ್ಪನ ವೃತ್ತಿ ಇಜ್ಜಂಡ್ ವೃತ್ತಿ ಇಡತ್ತ ಜಾತಿ ಬತ್ತೀನಿ ವೃತ್ತಿ ಇಜ್ಜಿಂಡ ಎಂಚ ಉಂತುಂಡ ಎದುರು ಅಂದ ನಾನು ಬಂದ್ರೆ ಅಲ್ಲಿ ಅವ್ನ ನಕ್ಕಲು ಏನು ನೋಡವು ಖಾಲಿ ಇತ್ತೆ ತೋಲೆ ಇಂದು ಷೋಡಶಿ ಪಂಡ ಈ ಷೋಡಶಿ ಬನ್ನಾಗ ಷೋಡಶಿ ಚಂದ್ರಾಗ 14 ಕಲೆ ಉಂಡು ಅಂಚ 14 ಕಲೆಟ್ ಈ ಇಡೀ ಶರೀರ ಏರು ಬೇಲೆ ಮಾಡ್ಕೊಂಡ್ರೆ ಪರಶುರಾಮ ಬೇಲೆ ಆ ತತ್ವ ಅಂದ ಇತ್ತೆ ಎಚ್ಚರೊಡು ಈರೊಂಜುಲ್ಲರ್ ಈರೊಂತ ಜ್ಞಾನಿ ತೆರಿಯರ ಪುರಾಣ ಇಂದಕ್ಕೆ ಸುಮೇಧು ಮುನಿ ಎಂದು ಪುದರ್ ಅಮ್ಮ ಸುಮೇಧು ಏರು ಪರಶುರಾಮನ ಶಿಷ್ಯ ಸುಮೇಧು ಐದು ಪರಶುರಾಮకు ಸುಮಾರು ಜನ ಶಿಷ್ಯರು ನಕಲು లేదు ಏರು ಭೀಷ್ಮೆ ದ್ರೋಣೆ ಕರ್ಣೆ ಅಂದ ಶಿಷ್ಯ ನಕಲು ಇತ್ತೆ ಮೂಲು ಸುಮೇಧು ಮುನಿ ಬಂದವರು ಶಿಷ್ಯಲ್ಲಿ ಆ ಸುಮೇಧು ಮುನಿ ಅವು ಮಾರ್ಕಾಂಡೆಯ ಪುರಾಣದ ಕತೆ ಆ ಕತೆ ಎಂಕಲ ಪುಲಿನಾಪುರ ಆ ಪುಲಿನಾಪುರಕ್ಕೂ ಕತೆ ಕಲ್ಪ ಒಂಜಿ ಗುಡ್ಡೆ ಉಂಡು ನಾರಾವಿದಲ್ಪ ಕೊಡಂಜಕಲ್ ಈ ಕೊಡಂಜಕಲ್ ಮಾರ್ಕಾಂಡೇನ ಸಮಾಧಿ ಉಂಡು ಬಂದು ಅಂಚಿನ ಬರ್ತ ಮಾರ್ಕಾಂಡೇನ ಅಮ್ಮೆರ ಮರಕಂಡು ಮುನಿನ ಸಮಾಧಿ ಬಕ್ಕ ಅಲ್ಪ ಸುಮೇಧು ಮುನಿ ಇತ್ತೀನಿ ಆಗ ಈ ಸುಮೇಧು ಮುನಿಟ ಮುಕುಲು ಏರು ಸುರತ ಬಕ್ಕ ಸಮಾಧಿ 2 ಜನ ಪೋಪುನಿ ಸೊ ಈ ಸುರತ ಸಮಾಧಿಗೆ ಸುಮೇಧವೇನು ರಾಜರಾಜೇಶ್ವರಿ ಅಂತ ಸುರತ ಸಮಾಧಿಗೆ ಸುಮೇಧುನ ಮುಖಾಂತರ ಅವು ರಾಜರಾಜೇಶ್ವರಿ ಸುಮೇಧುನ ಗುರು ಪರಶುರಾಮಗ ಅವು ಷೋಡಶಿ ಪರಶುರಾಮನ ಗುರು ದತ್ತಾತ್ರೇಯಗ ಅವು ಶ್ರೀವಿದ್ಯೆ ಶಕ್ತಿ ಒಂಜಿ
ಒಂದೇ ಶಕ್ತಿನ ಮೂಜಿ ನಮನಾಡು ತೂಪುನಿ ಮೂಜಿ ದೃಷ್ಟಿ ಒಂಜಿ ತೂತೆ. ಸೊ ಇದು ಇಡೀ ಕಥೆವು ಶ್ರೀಯಂತ್ರದ ಕಥೆ ಶ್ರೀಯಂತ್ರ ನನ್ನ ಈ ಶ್ರೀಯಂತ್ರದ ಆರಾಧನೆಡು ಇನ್ನೆಕ್ ದಂಡನಾಯಕಿನಕ್ಲು ಎರಡು ಜನ ಆಯ್ತ ಬಗ್ಗೆ ಬಾತಿರ್ಗ ಇದು ಅವೇ ದಂಡನಾಯಕಿ ಗೋ ಇನ್ನ ಪಂಜುರ್ಲಿದ ಕತೆ ಆಯ್ತ ಬಗ್ಗೆ ಬಾತಿರ್ಗ ನಮಸ್ಕಾರ ಏರ್ ಬಾತಿರ್ಗಲ್ಲ ನಮಸ್ತೆ ಸೂರ್ಯಪ್ರಸಾದ್ ಬಂಟ್ವಾಳ ಏರೇ ಸೂರ್ಯಪ್ರಸಾದ್ ಬಂಟ್ವಾಳ ದಾದಪಂಡ ಒಂಜಿ ಕನ್ಫ್ಯೂಷನ್ ದಾದಪಂಡ ಕೆಲವು ಪರಶುರಾಮ ಸೃಷ್ಟಿ ಅಂತ ಪನ್ಪೇರು ನಮ್ಮ ತುಳುನಾಡು ಕೆಲವು ಬ್ರಹ್ಮನ ಸೃಷ್ಟಿ ಪನ್ಪೇರು ಅಂಚದ ಆರ್ಡ ಒಂಜಿ ಅರವಿಂದನಡ ಒಂಜಿ ಅವೊಂಜಿ ಕ್ಲಾರಿಟಿ ಒಂಜಿ ಕೇಳೋಡು ನನ ಒಂಜಿ ನಮ್ಮ ಮುಲ್ಪ ಪರಿಸರ ನಾಶ ಮಂತದ ನಾಗಮಂಡಲೋತ್ಸವ ಮನ್ಪೋತೆ ಅವು ಏತು ಸರಿ ನಮ್ಮ ದಾಯಪಂಡ ಮುನ್ನ ನಾಗನ್ನ ದೈವ ದೇವರ ನಂಬುವ ಒಂದು ಏತು ಸರಿ ಗೊತ್ತಂಡೆ ನನ ಒಂಜಿ ಈ ದೈವ ದೇವರಿಗೆ ಈ ಬ್ರಹ್ಮ ಕಲಸ ಪನ್ಪನ ಉಂಡಾ ಅಮನ್ಪುಲ್ಯ ಒಂದು ಮೂಜಿ ಒಂದು ಜಿಜ್ಞಾಸೆ ಉಂಟು ಅವು ಆರ್ಡ ಕ್ಲಾರಿಫಿಟಿ ಕೊಡಿ ಸೊಲ್ಮೇಲೆ ಎಡ್ಡೆ ಪ್ರಶ್ನೆಯನ್ನ ಸೊಲ್ಮೇಲೆ ಆರು ಪಣಪನೆ ಬ್ರಹ್ಮ ಸೃಷ್ಟಿ ಪರಶುರಾಮ ಸೃಷ್ಟಿ ನೆತ್ತವಾಗಿರ ಮಸ್ತರ್ತಿ ಪಂತಾರೆ ಅನ್ನೊಂಜಿ ಸರಳವಾದರಿಗೆ ದಾದೋಗ್ತಾರೆ ಅಂದ್ರೆ ಸರಳವಾದ ಬಣ್ಣ ಎಂಕಿತ್ತೇಂಜ ಗೊತ್ತುಂಡೆ ಇಡೀ ಪ್ರಪಂಚ ಎಂಕ್ಲಿತ ಒಂಜಾವಡು ಇದು ಇಡೀ ಪ್ರಪಂಚ ಒಂಜಿಂದ ಆವಡು ನಿತ್ತಿನ ಇಡೀ ಪ್ರಪಂಚಗೂ ಎಂಕಲ್ನ ಈ ಜ್ಞಾನ ಉಂಡತಿ ಈ ದೈವ ದೇವರು ಭೂತ ಎಂಜ ಪನ್ಪ ಪದ್ನಾಜಿ ದಾಯಪನ ಇತ್ತೆ ಬ್ರಾಹ್ಮಣರು ಕ್ಷತ್ರಿಯ ವೈಶ್ಯರು ಮುಕ್ಕುಲಿತ ಪಿಂಡ ಬುಡ್ದು ಪಿತೃನಕ್ಲೆ ಮೋಕ್ಷ ಮಲ್ಪೆರಂಡು ಅಂದ ಮೋಕ್ಷ ಮಲ್ತಂಡಲ ಪರಶುರಾಮೆ ಮೂಲೆ ಉಪ್ಪುನಿ ಅಂದತೆ ಅಂಚನೆ ಎಂಕಲ್ನೆಟ್ ಪದ್ನಾಜೀರೆ ಪಾಡ್ದು 17 ಭೂತಾಯಿ ಈ ಭೂತಾಯಿನ ಎಲ್ಲ ದೈವ ಅಪ್ಗ್ರೇಡ್ ಅವನು ಪೂರ ಪರಬ್ರಹ್ಮ ವಸ್ತುವೆ అందది ఆపగా ఇది అబ్రామిక్ రిలీజన్ బందుండు ఈ అబ్రామిక్ ఇజ్రాయెల్ దక్కులు క్రిస్టియన్ దక్కులు మక్క ముకులు ఏరు ఇస్లాం దక్కులు అక్కలెట్ అబ్రాహం బందోరి ఇందైతే సురు మూల ప్రవాది అండ ఈ మూల ప్రవాది అబ్రాహం బండ ఏరు అబ్రాహం పన్నగా అవే ఆ బ్రహ్మ పన్నగా ఆసూరా పన్నగా ಸೂರ್ಯಾತ್ತಾಯೇ ಆಸೂರೇ ಮೂಲ ಅಬ್ರಾಹಂ ಪನ್ನಗ ಬ್ರಹ್ಮೆ ಪನ್ನ ಶರೀರ ಮಾತ್ರ ಆಯ್ತ ಉಲಾಯ್ಡು ಪನ್ನ ಶಕ್ತಿ ಚೈತನ್ಯ ದೇವೇರು ಅಲ್ಲೇಂದು ಪನ್ನಗ ದೇವೇರು ಐಮೆ ರೂಪಕ್ಕೆ ಪದಾಲ ದೇವೇರು ಕಾಲಿ ಆತೆ ಸೊ ಮೂಲ ಆಕಾರ ಸ್ವರೂಪದ ಅಂತ ನಾಂತಿನ ಒಂಜಿ ವಸ್ತು ಇಂದೆತ್ತ ಉಲಾಯ್ಡು ಉಂಡು ಅವು ಎಂಕ್ಲೆಗೆ ಜೀವಾಡು ದೀತಿನಿ ಅವು ಓಲುಂಡು ಅವು ಈ ಶರೀರ ಉಂಡು ಶರೀರ ಇಜ್ಜಂದೆದಾಲ ಉಂಡ ಶರೀರ ಧರ್ಮಂ ಕುಲು ಧರ್ಮ ಸಾಧನಂ ಅಂದ ಸೊ ಇಂದಿತ್ತು ಶರೀರ ಒಂಜಿ ಇಜ್ಜಿ ಇಂಡ ಮೂಲ ಓಲಜ್ಜಿ ಅಂಡ್ ಇನಿ ಮುಟ್ಟೆ ಎಂಕ್ಲೆಗ್ ಬತ್ತಿನ ಕಲ್ಪೈನ ಸಾಧನೆಯಲ್ಲಿ ಪೂರ ಉಂಡತ್ತೆ ದೇಹ ಭಾವನ ಉಡುಪುನಿ ದೇಹ ಭಾವನ ಉಡುಪುನಿ ದೇಹ ಭಾವನ ಉಡುಪುನಿ ಪಂಡಲ ದೇಹ ಇಜ್ಜಂದೆ ಇಂದು ಪೂರ ಮಲ್ಪೆರಾಪುಂಡಾಗ ದೇಹ ಬೋಡತ್ತೆ ಆ ದೇಹ ಮೂಲಿತ್ತೆ ಬ್ರಹ್ಮೆ ಸಾಧನ ಶರೀರ ಇದು ಬನ್ನಗ ಅವು ಸಾಧನ ಈ ಶರೀರದೇ ಸಾಧನೆ ಅವಡು ಶರೀರ ಇಜ್ಜಿನ ಸಾಧನ ಬ್ರಹ್ಮ ರಕ್ಕಸೆ ಪ್ರೇತ ಪಿಶಾಚಿ ಬಂದು ನೇಲುವೆ ಇಂಚ ನೇಲು ನಂಚಿನ ಸ್ಥಿತಿ ಉಂಡು ಅವು ಇನಿ ಅಕ್ಲೆಡ ಉಂಡು ಏರೇರು ಧರ್ಮ ಪರಿವರ್ತನೆ ಮಲ್ದೆ ಮುಕುಲು ಏರ್ಲ ಮೋಕ್ಷ ಹೋಯಾರ ಸಾಧ್ಯ ಇಜ್ಜಿ ಆಯ ಒರಿಪು ಹೋಯ್ಜಿ ನಾಯನ ತಿರ್ತಿರ್ದು ಏರ್ಲ ಮೋಕ್ಷ ಪೂಜೆರು ಅಂಚದವು ಪಿಶಾಚಿ ಧರ್ಮ ಅನ್ಪನೆ ಪಿಶಾಚಿ ಧರ್ಮ ಯಾನ್ ಬರ್ಬೇಕು ಭವಿಷ್ಯ ಪುರಾಣಡು ಇಡೀ ಕತೆ ಉಂಡು ಆಯ್ತು ಅಂಡ ಸೊ ಇಂಚಿನ ಪಿಶಾಚಿಲು ಅಥವಾ ಬ್ರಹ್ಮ ಕಸನ ಅಥವಾ ಪ್ರೇತೋಲ ಇನಿ ಎತೋ ರಡ್ಡು ಸಾರ ವರ್ಷದ್ದು ಆತ ರಾಶಿ ಉಂಡು ಅವು ಎಂಕಲ ಇನಿ ಇಡೀ ಭೂಮಿದ ಸಮಸ್ಯೆಗೆ ಕಾರಣ ಆ ಎಂಕುಲು 14 ಬಲಸದು ಎಂಕಲ್ನ ದೈವಲಿನ ಪೂರ ವ್ಯವಸ್ಥೆ ಮಲ್ತೊಂದು ಬತ್ತ ಎಂಕಲ್ ಬಿಡ ಮಾತ್ರ ವ್ಯವಸ್ಥೆ ಉಂಡು ಎಂಕಲ್ ಅಂಜಿನ ಜ್ಞಾನ ಉಂಡು ಅಕ್ಕಲಿಡದಾದ ಉಂಡು ಅಂಜಿನ ಜ್ಞಾನ ಅಂಜಿನ ಕಲ್ಪನೆ ಅಣ್ಣ ಉಂಡ ಅದು ಅಂಚಿನ ಕಲ್ಪನೆ ದೇವೇರ್ ನಕಲು ಅಣ್ಣ ಉಂಡ ಎಂಕುಲ ಅಣ್ಣ ಎಂಕಲ್ ಬರ್ತಿ ಒಂಜಿ ಶರೀರೋಡೆ ಪ್ರಜನನೆ ಬ್ರಹ್ಮ ತಿಷ್ಟತು ಪಾದಯೋ ವಿಷ್ಣು ತಿಷ್ಟತು ಹಸ್ತಯೋ ಹರ ತಿಷ್ಟತು ಬೆತೆ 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 ದೇವೇರ್ ನಕಲು ಮೂಲ ಉಳ್ಳೇ ಅಕ್ಲಂಕಲ ಬೇಲೆ ಮಲ್ತೊಂದು ಯಾನಿಜ್ಜಿ ಅವು ಮಾತ್ರ ಉಂಡು ಅಕ್ಲೇಡ್ ಅಂಚಿನ ದಾಲ ವ್ಯವಸ್ಥೆ ಇಜ್ಜತ್ತ ಅಪ್ಪನ ಅಕಲ್ನ ಭೂತ ಅಕಲ್ನ ಪ್ರೇತೋಲು ಎಂಚ ಮೋಕ್ಷ ಒಪ್ಪುನಿ ಅಂಡ ಅಪ್ಪಗ ಇತ್ತದಾದವಡು ಇತ್ತೆ ಆಪ್ರಿಕೋಡು ಇನಿ ತುಳು ಪಾತೆರ್ನ ಉಂಡು ವರ್ಗ ಐಗು ಜುಳು ಒಂದು ಎಂಜಿನ ಮನ್ಪೇರಕ್ಲು ಈ ಬ್ರದರ್ ಏರ ಬತ್ತಿತ್ತೇರು ಆಪ್ರಿಕೋಟ್ ನಾರು ಮನ್ಪೇರ ತುಳು ಪಾತೆರು ಆ ತುಳು ಕಕ್ಲು ಜುಳು ಒಂದು ಮನ್ಪು ಅಕ್ಲಿ ತುಳು ಒಂದು ಗೊತ್ತಿಜ್ಜಿ ದೇಪನಾಗ ಅಕುಲ ಆ ಸಂಸ್ಕಾರದ ಅಕ್ಲು ಹತ್ತದ ಅಕ್ಲಿಗ ಸಬ್ಜೆಕ್ಟ್ ಇಜ್ಜೇರ ಅಕುಲು ಎಂಕುಲು ಅಣ್ಣವೇನು ಪತ್ತೊಂದು ವೈದ ಅಣ್ಣ ಇಂದಿತ್ತೆ ಇಡೀ ಪ್ರಪಂಚ ಒಂಜಿ ವೇಳೆ ಎಂಕಲ್ನ ಈ ತೇಂಚೆ ಸೈನ್ಸ್ ಕಲ್ತಾರು ಮ್ಯಾಥ್ಸ್ ಕಲ್ತಾರು ಇತ್ತೊಬ್ಬರು ಕಲ್ತಾರತ್ತ ಅವೇನು ಇನ್ನೇನ ಎಂಕುಲು ಕಲ್ಪೋಡು ದಯ ಕಲ್ಪೋಡು ಇಜ್ಜಿನ ಇಂದು ಒಂಜಿ ದಿನ ಮೂಢನಂಬಿಕೆ ನಾಶ ಆಪುಂಡು ಅಂಚದ ನಾಶ ಇನ್ನಿ ಮುಟ್ಟ ನಾಶ ಆತೇಜಿ ಯಾನ್ ಬತ್ತು ದಾದ ಪನ್ಪೆತ್ತುಲೆ ಇಂದು ಎಂಕೆ ಎನ್ನ ಪೂರ್ವದ ಪೂರ ಗೊತ್ತು ಯಾನ್ ಏರು ದಾದ ಎಂಚಿನ ದಾಯ ಪನ್ಪುನಿ ಯಾನಿದೆ ಅನ್ಪುನಿ ಎಂಕ್ ದಾಯ ಪನೋಡು ಯಾನ್ ದೆಂಕಿಂದು ತೋಜೋಡು ಅಣ್ಣ ದಾಯಗ್
ಗೊತ್ತಂತ ಎನ್ನ ವೃತ್ತಿ ಕೂಡ ಏನ್ ಸಮೂಹಿನ ಚಿಕಿತ್ಸೆ ಮಲ್ಪ ಆಯ್ತು ಮಲ್ಪನಾಗ ಐಟಿಂದ ಪೂರ ಕಥೆಗಳು ತಿಕ್ಕುನೆ ತತ್ವಲ್ಪುರ ಇಂದು ಒಲ್ತು ಬತ್ತುಂಡು ದಾಯ ಬತ್ತುಂಡು ವಾವ ರಾಜನ ಕಾಲೋಡು ಇಂದು ಪೂರ ಆಂಡ ನಾನು ಇಂಚಿನ ಒಂಜಿ ಆರಾಧನಾ ಪದ್ಧತಿ ಎಂಕಲ ಮುಲ್ಪ ಉಂಡು ಆಂಡ ಈ ಆರಾಧನಾ ಪದ್ಧತಿ ನಾನು ಅರ್ಪುಣ್ಯ ಪ್ರಶ್ನೆದ ಸುಮಾರು ಉಂಡು ಅವು ಬಾರಿ ಮಲ್ಲ ಕಥೆ ಆಪಣ ಈಗ ಒಂಜಿ ಇಡೀ ದಿನ ಬೋಡವು ಎಲ್ಲೇ ವಿಷಯ ಆಗ್ತತೆ ಇತ್ತೆ ಈ ವರಾಹಿಲ ಬಕ್ಕ ಪ್ರತ್ಯಂಗಿರ ಬಂದು ರಡ್ಡು ಶಕ್ತಿ ಉಂಡು ಈ ರಡ್ಡು ಶಕ್ತಿ ದಂಡನಾಯಕಿ ಬಂದು ಪುದರು ಪ್ರತ್ಯಂಗಿರಳ ಶಕ್ತಿ ಶಕ್ತಿ ವರಾಹಿಲ ರಡ್ಡು ಅಂದ್ರೆ ರಡ್ಡು ಸ್ತ್ರೀ ಶಕ್ತಿ ವರಾಹಿ ಶರೀರಗೂ ಸ್ತ್ರೀ ಶಕ್ತಿ ಶ್ರೀ ಯಂತ್ರೋಗು ಪೂರ ಶ್ರೀ ಶಕ್ತಿ ಶರೀರದ ಒಲೆಡುಪು ಯಂತ್ರೋಲು ಪೂರ ಅರಿದನ್ನ ನಮ್ಮ ಸಮಯದ ಕಟ್ಟ ಕಡಿತ ಕ್ಷಣಕ್ಕೆ ಒತ್ತ ಇತ್ತೆ ಆರೆಗೊಂಜಿ ಪ್ರಶ್ನೆಗೆ ಎನ್ನಾರ ಎಲ್ಲ ಕೇಂಡ ಉತ್ತರ ಆಗಿಂದ ಇರಬಲ್ಲಿ ಕಾಡುಲು ನಾಶ ಮಲ್ತದು ನಮ್ಮ ಮಲ್ಪು ನಾವು ಸರಿಯಾ ಫಸ್ಟ್ ಗೊತ್ತೆ ಇಂದ ಯಾನ್ ಕಾಡು ನಾಶ ಮಲ್ತದು ಮಲ್ಪೋಡು ಆಲ ಪಂತಿಜಿ ಮಲ್ಪೆರೆ ಬಲ್ಲಿ ಇಂದ ಯಾನ್ ಮನ್ಪುನಿ ಕಂಡ ಉಂಡು ಎತೋ ಕಂಡಲ್ ಪುರ ಇತ್ತಿನ ದುಂಬು ಬರ ನಾಗಮಂಡಲ ಆಪನ ಕಂಡೋಡ ಕಾಡು ಡತ್ತವು ಕಾಡಿನ ನಾಶ ಮಲ್ತು ಮಲ್ಪೆರೆ ಬಲ್ಲಿ ಸರಿ ಅಡೆಗ ಮುತ್ತರ ಮುಗಿಂಡೆ ಕುಡೊಂಜಿ ಆರು ಬಣಪುನೆ ದೈವಳಿಗೆ ಬ್ರಹ್ಮಕಲಶಪುರ ಇಜ್ಜಿ ಇಜ್ಜಿ ಸರಿ ಇತ್ತೆ ಇನಿತ ಕಾರ್ಯಕ್ರಮದ ಕಡೆಕ್ಷಣಕ್ಕೆ ಬೈದ ನಮ್ಮ ದುಂಬುದ ಹೆಗ್ಗೇಡು ನಮ್ಮ ಈ ವಾರಾಹಿ ಪ್ರತ್ಯಂಗಿರ ಈ ಶಕ್ತಿದೊಟ್ಟಿಗೆ ತುಳುನಾಡದ ಒಂಜಾತಿ ವಿಷಯದ ಬಗ್ಗೆ ಸೂಕ್ಷ್ಮ ಅವಲೋಕನ ಮಲ್ಪನಂಚಿತನ ಕೆಲಸ ಮಲ್ಪಗ ಅದರಿಂದ ಭಾರಿ ಪ್ರೀತಿಡು ಈರು ನಮ್ಮ ಟಿ ವಿದ ಮಿತ್ತ ಪ್ರೀತಿಲ್ಲ ನಮ್ಮ ಟಿ ವಿಡ್ ಒಂಜಿ ಸೀದ ಪ್ರಸಾರಡು ಸಾಮಾಜಿಕ ಜಾಲತಾಣಡು ಒಂಜಿ ಬಾಜೆಲ್ ದಕ್ಲು ಆಧ್ಯಾತ್ಮದ ಬಾಜೆಲ್ ದಕ್ಲೆ ಅಕ್ಲೇ ಪೂರ ಒಂಜಾತು ಈರು ಬಡವನ ಅರಪವನಂಚಿತನ ಕೆಲಸ ಈರ್ನ ಈರ್ನ ಶಕ್ತಿರ್ದ ಹತ್ರ ಈರವಿನ ಮಲ್ತೊಂದುಲ್ಲ ಇರೆಗೆ ಇನಿತ ದೈವದಗಲ ಕಾರ್ಯಕ್ರಮ ಬರ್ತದೆ ಸಮಸ್ತ ವೀಕ್ಷಕ ಬಂಧುಳಿಗೆ ಇರೆಗೆ ಎಂಚಿನ ಜ್ಞಾನ ಇರೆ ಗುರುಕುಲು ಕೊಡ್ತೇವೆ ಅವಿನ ತೆರಿಪವನ ಮುಖೇನ ಇರ ಪ್ರಾಮಾಣಿಕವಾಯಿನಂಚೆ ಪ್ರಯತ್ನ ಬೊಕ್ಕ ಸೇವೆ ಮಲ್ತೊಂದಿಲ್ಲ ಇರೆಗೆ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂದು ಸಿದ್ಧ ಪ್ರಸಾರ ತುಪ್ಪನಾಕ್ಲೆಗೆ ಸಾಮಾಜಿಕ ಜಾಲತಾಣ ತುಪ್ಪನಾಕ್ಲೆ ಮಾತೆರ್ನ ಪರವದಿರಿಗೆ ಮಲ್ಲ ಸೊಲ್ಮೇಲನೆ ಸಂದೇಶ ಬಂತದಲ್ಲ